ಇನಿ ಯಾನ್ ಕಾಡ ಪಂಜಿದ ಪೆಪ್ಪರ್ ಮಸಾಲ ಮಲ್ತೊಂದುಲ್ಲೆ. ನಿಕುಲು ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜಾಂಡ ಸಬ್ಸ್ಕ್ರೈಬ್ ಮಲ್ತ್ ಬೆಲ್ ಬಟನ್ ಡ್ ಆಲ್ ಪಂದ್ ಪ್ರೆಸ್ ಮಲ್ಪಲೆ. ಅಂಚನೆ ಪೂರಕ್ಲೆಲ ಶೇರ್ ಮಲ್ತುದು ನಮ್ಮ ಈ ತುಳು ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ. ಪೂರಕ್ಲೆಲ ಸೊಲ್ಮೆಲು. ಯಾನ್ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗೆ ನಿಕ್ಲೆನ್ ಮಾತೆರೆಲ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಮುಲ್ಪ ಯಾನ್ ತುಲೆ 1 ಕೆಜಿ ಪಂಜಿದ ಮಾಸ ದೆತ್ತೊಂದೆ, ಕಾಡ ಪಂಜಿ ಉಂದು. ಉಂದೆನ್ ಇತ್ತೆ ಯಾನ್ ಒಂಜಿ ಕುಕ್ಕರ್ಗೆ ಪಾಡುವೆ. ಶೋಕು ಲುಂಬು ದಿವೊಂದೆ ಫಸ್ಟಿಗೆ. ಅವೆನ್ ಇತ್ತೆ ಯಾನ್ ಕುಕ್ಕರ್ಗೆ ಪುಂಟುದು ಪಾಡುವೆ ಐತ ನೀರುನು. ಇತ್ತೆ ನಮ್ಮ ತುಲೆ ನೆಕ್ ಒಂಜಿ ನೀರುಳ್ಳಿ, ಮಲ್ಲ ನೀರುಳ್ಳಿ, ಇಜಿನ ಎಲ್ಲಿ ಆಂಡ ರಡ್ಡ್ ನೀರುಳ್ಳಿ, ಬೊಕ್ಕ ಶುಂಠಿ, ಬೊಕ್ಕ ಬೆಳ್ಳುಳ್ಳಿ ಸಣ್ಣ ಕಟ್ ಮಲ್ತಿ ಒಂದಿನ, ಬೊಕ್ಕ ಕಾಯಿ ಮುಂಚಿ ಒಂಜಿ ಮೂಜಿ ಕಟ್ ಮಲ್ತಿ ಒಂದಿನ ಪಾಡೆ, ಬೊಕ್ಕ ನೆಕ್ ಮಂಜಲ್ದ ಪೊಡಿ, ಎಡ್ಡೆ ಮುಂಚಿ ಪೊಡಿ, ಬೊಕ್ಕ ಪುಳಿತ್ತ ನೀರು ಒಂಜಿ ರಡ್ಡ್ ಚಮಚದಾತ್ ಪುಳಿತ್ತ ನೀರು ಪಾಡ್ದು ಶೋಕು ನಮ್ಮ ಬೆರದು ಒಂದೇನು ಕುಕ್ಕರ್ದ ಮುಚ್ಚಳ ಮುಚ್ಚಿದು ಒಂಜಿ ಮೂಜಿ ವಿಸಿಲ್ ಮಲ್ಪೊಡು. ನೆಕ್ ದಾಲ ಇತ್ತೆ ಎಣ್ಣೆಡ್ ಪೂರ ಬೇಯ್ಪವರೆಜ್ಜಿ, ಖಾಲಿ ಇಂಚನೆ ಬೇಯ್ಪವನು. ತುಲೈತೆ ಮಿಕ್ಸ್ ಮಲ್ತದಾಂಡು ಒಂದೇನು ಮುಚ್ಚಳ ಮುಚ್ಚಿದು ಗ್ಯಾಸ್ ಹಿಡ್ದೀಕ. ಇದು ತುಲೆ ಮುಲ್ಪ ಮೂಜಿ ವಿಸಿಲ್ ಹಾಕಿನ ನಮ್ಮ ಗ್ಯಾಸ್ ಬಂದ್ ಮಲ್ತದು ಸೈಡ್ ದೀಕ. ಇತ್ತೆ ಯಾನ್ ಗ್ಯಾಸ್ಗೆ ಒಂಜಿ ಪ್ಯಾನ್ ದೀಯತುಲೆ. ಈ ಪ್ಯಾನ್ಗೆ ಯಾನ್ ಮುಲ್ಪ ಚೂರು ಮೆತ್ತೆ ಒಂಜಿ ಕಾಲು ಸ್ಪೂನು, ಬೊಕ್ಕ ಒಂದೊಂಜಿ ಚಕ್ಕೆ, ಬೊಕ್ಕ ಒಂಜಿ ಏಲಕ್ಕಿ, ಚೂರು ಬಡಿ ಸೊಪ್ಪು, ಚೂರು ಕಸ್ಕಸ್ ಈತ್ ಪಾಡ್ದು ಪಾಡಿಯೆ. ಇತ್ತೆ ಮುಲ್ಪ ಜೀರಿಗೆ ಒಂಜಿ ಚಮಚದಾತ್, ಒಂಜಿ ರಡ್ಡ್ ಚಮಚದಾತ್ ಕೊತ್ತಂಬರಿ, ಚೂರು ಓಮ ಪಾಡ್ದು ಉಂದೆನ್ ಶೋಕು ನಮ ಫ್ರೈ ಮಲ್ಪೊಡು. ಎಣ್ಣೆ ಪಾಡ್ರೆಜ್ಜಿ, ಡ್ರೈ ಫ್ರೈ ಮಲ್ಪುಗ. ಪಂಜಿದ ಕಜ್ಪುಗು ಎಣ್ಣೆ ಕಮ್ಮಿ ಯೂಸ್ ಮಲ್ಪರೆಗ್ ಇಜ್ಜಿ. ಮುಲ್ಪ ತುಲೆ ಉಂದೆನ್ ಶೋಕು ನಮ ಫ್ರೈ ಮಲ್ತ. ಪಂಜಿಡೆ ಅವು ಎಣ್ಣೆ ಬುಡ್ಪುನಂಚ ಎಣ್ಣೆ ಮಸ್ತ್ ಕಮ್ಮಿ. ಯಾನ್ ಒಂಜಿ ಚೂರು ಎಣ್ಣೆ ಯೂಸ್ ಮಲ್ಪ, ಒಂಜೇ ಸ್ಪೂನ್ ದಾತ್. ಬೊಕ್ಕ ಎಣ್ಣೆ ಮುಲ್ಪ ಓಲ ಯೂಸ್ ಮಲ್ತಜಿ. ತುಲೆ ಇತ್ತೆ ಉಂದೆನ್ ಪೂರ ಯಾನ್ ಫ್ರೈ ಮಲ್ತದು ಚೌಲಿ ಅವರಿದಿಯ ಒಂದು ಫುಲ್ಲು ಚಪ್ಪೆ ಆಯಿ ಬೊಕ್ಕ ನಮ್ಮ ಉಂದೆನ್ ಪೊಡಿ ಮಲ್ತ್ ಕೊಣಕ. ಇತ್ತೆ ಒಂದು ಚಪ್ಪೆ ಆಂಡ್ ಉಂದೆನ್ ನಮ್ಮ ಒಂಜಿ ಮಿಕ್ಸಿ ಜಾರ್ ಪಾಡ್ದು ಪೊಡಿ ಮಲ್ಪುಗ. ಇತ್ತೆ ತುಲೆ ಒಂದು ಪೊಡಿ ಆಂಡ್. ಇತ್ತೆ ನಮ್ಮ ಕುಕ್ಕರ್ ಏನಾತನ್ ತೂಕ. ತುಲೆ ಚೌಲಿ ಆತನ ಕುಕ್ಕರ್ ಮಸಾಲ ಬೇಯ್ದುಂಡು ಶೋಕು. ಮೂಜಿ ವಿಸಲಡ್ ಶೋಕು ಬೇಯ್ಪುಂಡು. ತುಲೆ ಇತ್ತೆ ನಮ್ಮ ಒಂದೊಂದು ಸೈಡ್ ದೀದು ಒಂಜಿ ಬಾಣಲೆ ದೀಕ ಗ್ಯಾಸ್ಗೆ ಫಸ್ಟ್. ನೆಕ್ಕು ತುಲೆ ಯಾನ್ ಒಂಜೇ ಸ್ಪೂನ್ ಎಣ್ಣೆ, ಅವೆರ್ ಜಾಸ್ತಿ ಇಜ್ಜಿ, ಒಂಜೇ ಸ್ಪೂನ್ ಎಣ್ಣೆ. ಐಕಿತ್ತೆ ನೀರುಳ್ಳಿ ತುಲೆ ಕಟ್ ಮಲ್ತಿ ಒಂದಿನ, ಇಂಚ ಕಟ್ ಮಲ್ತಿ ಒಂದೆ. ಒಂಜಿ ರಡ್ಡ್ ನೀರುಳ್ಳಿ ಅವು ಹದೂತ ಒಂದು ಚೂರು ಫ್ರೈ ಹಾಕಿನ ನಮ್ಮ ಮುಲ್ಪ ಬೆಳ್ಳುಳ್ಳಿ ಪಾಡ್ಗ ಸಣ್ಣ ಕತ್ತೆರ್ದಿತ್ತಿನ. ಅಂಚನೆ ಶುಂಠಿ ಒಂತೆ ಒಂಜಿ 4 ಕಾಯಿ ಮುಂಚಿ ಕಟ್ ಮಲ್ತಿ ಒಂದಿನ ಪೂರ ಪಾಡ್ದು ಚೂರು ಫ್ರೈ ಮಲ್ಪೊಡು. ಇಂಚ ಮಸ್ತ್ ಬ್ರೌನ್ ಕಲರ್ ಬುರ್ಚಿ ಬರ್ಪುನ ಒಂತೆ ಫ್ರೈ ಆಂಡ ಯಾವು. ತುಲೆ ಇತ್ತೆ ಒಂತೆ ಫ್ರೈ ಆಂಡ್ ನಮ್ಮ ಇತ್ತೆ ನೆಕ್ಸ್ಟ್ ನೆಕ್ ನಮ್ಮ ಬೇಯ್ಪದೀತಿನ ಪಂಜಿದ ಮಾಸನ ಪಾಡ್ಗ. ಐತ ನೀರ್ದ ಒಟ್ಟಿಗೆ ಪಾಡ್ಗ. ಐಟ್ ಒಂತೆ ಎಪ್ಪುನ ನೀರು ಅವೇನು ಪೂರ ಪಾಡ್ಗ. ಅವೇ ನೀರು ಬುಡ್ತುನ ನಮ್ಮ ದಾಲ ನೀರು ಯೂಸ್ ಮಲ್ದ ಜೈಕ್. ಇತ್ತೆ ತುಲೆ ಒಂದೇನ ಶೋಕು ನಮ್ಮ ಬೆರವುಗ. ಕಲರ್ ತುಲೆ ಏತ್ ಶೋಕು ಉಂಡು. ಅಂಚನೆ ಮಸ್ತ್ ಟೇಸ್ಟ್ ಆಪುಂಡು ಇಂಚ ಮಲ್ತಂಡ. ನಿಕುಲು ಒಂಥರ ಡ್ರೈ ಬೋಡಂಡ ಮಲ್ಪೊಲಿ. ಇತ್ತೆ ಒಂದು ಪೊಡಿ ಪೂರ ಪಾಡಿಯ ಮಲ್ತಿ ಒಂದಿನ. ಬೊಕ್ಕ ಒಂಜಿ ಮಲ್ಲ ಸ್ಪೂನುಡು 3/4 ಸ್ಪೂನ್ ದಾತ್ ಎಡ್ಡೆ ಮುಂಚಿದ ಪೊಡಿ ಪಾಡ್ದು ನಮ್ಮ ಇಂಚ ಬೆರವೊಡು ಶೋಕು. ತುಲೆ ಒಂದೇನಿತ್ತೆ ನಮ್ಮ ಶೋಕು ಬೆರವುಗ. ಬೊಕ್ಕ ನಿಕ್ಲೆಗ್ ಡ್ರೈ ಬೊಡ್ಚಿಂಡ ಇತ್ತೆನೆ ಒಂದೇನು ಗ್ಯಾಸ್ ಬಂದ್ ಮಲ್ಪೊಲಿ. ಯಾನೊಂದು ಡ್ರೈ ಆವಡ್ ಪಂದ್ ಓಪನ್ ಆದ್ ಇಂಚನೆ ನಮ್ಮ ಐತ ನೀರು ಆಜಿನೆಟ ಫ್ರೈ ಮಲ್ಪೊಡು. ಇಂಚನೆ ಮಿಕ್ಸ್ ಮಲ್ತೊಂದೇ ಇಪ್ಪೊಡು. ಡ್ರೈ ಆಂಡ ಮಸ್ತ್ ಖುಷಿ ಆಪುಂಡು ತಿನಿಯರ. ತುಲೆ ಇತ್ತೆ ಒಂದು ಫುಲ್ ಡ್ರೈ ಆಂಡ್. ಇತ್ತೆ ನಮ್ಮ ಗ್ಯಾಸ್ ಬಂದ್ ಮಲ್ತೆ ಯಾನ್. ಬೊಕ್ಕಲ ಒಂದು ಚಪ್ಪೆ ಆಯಿ ಬೊಕ್ಕ ಬೊಕ್ಕಲ ಡ್ರೈ ಆಪುಂಡು. ಇದು ತುಲೆ ಎಂಚ ಆತನ ತುಲೆ ಫುಲ್ಲು ಡ್ರೈ ಆತನ ಚಪ್ಪೆ ಹಾಕಿನ. ತುಯರತ ಫ್ರೆಂಡ್ಸ್, ಪಂಜಿದ ಕಾಡ ಪಂಜಿದ ಪೆಪ್ಪರ್ ಮಸಾಲ ಇಷ್ಟ ಆನಂದ ಎನ್ನುವೆ. ಇಷ್ಟ ಆಂಡ ಲೈಕ್ ಮಲ್ತುದು ಕಮೆಂಟ್ ಮಲ್ಪುಲೇ ಅಂಚನೆ ಆಯಿನಾತ್ ಜನಕ್ ಶೇರ್ ಮಲ್ಪುಲೇ ಪೂರಕ್ಲೆಗ್ಲಾ ಧನ್ಯವಾದ.